ಬೀಸ ದಿನ ಕುಂಜಿಯೇಸ ಹುಟ್ಟು ಸಾವುದ ನಡುಟು ದೇವೇರಿ ಗುಪ್ಪುನ ಒಂದು ನಾಟಕ ಒಂದು ನಾಟಕ ಒಂದು ನಾಟಕ ಒಂದು ನಾಟಕ. ಬದುಕಿದಂಕದ ಪರ್ದೆದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕಿದಂಕದ ಪರ್ದೆದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರಿ ಯಾನ ಎನ್ನಂಪಿ ಸ್ವಾರ್ಥ ಬುಟ್ಟದು ಪರಮಾತ್ಮೆ ಗುಪ್ಪುನ ಒಂದು ನಾಟಕ ಒಂದು ನಾಟಕ ಕರಾವಳಿ ಕರ್ನಾಟಕ ನಾಡಿ ಮಿಡಿತ ನಮ್ಮ ಟಿವಿ ಸಮರ್ಪಣೆ ಮಲ್ತೊಂದುಂಡು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ. ಈ ಕಾರ್ಯಕ್ರಮಗೂ ಬಲ ಕೊರ್ತಿನಕಲು ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್. ಈ ಕಾರ್ಯಕ್ರಮವನ್ನು ಮೋಕೆಡುತ್ತು ಒಂದು ಪುನಂಚಿನ ನಮ್ಮ ಟಿವಿದ ಮಾತ ಮೋಕೆದ ಪ್ರೇಕ್ಷಕರ ಪಣ್ಣ ನಿಕ್ಲೆಗೆ ಯಾನು ನಿಕಲ ಮೋಕೆದ ಜಾದೂಗಾರೆ ಕುದ್ರೋಳಿ ಗಣೇಶ್ ಪನಂದಲೆ ಮೋಕೆದ ನಮಸ್ಕಾರ. ನಿಕ್ಲೆಗೆ ಮಾತೆರೆಗಳ ಗೊತ್ತಿತ್ತಿಲಕನೆ ನಿಕನ ಮಾತೆರ್ನೆಲ್ಲ ಪುಗಾರ್ತೆಡು ಇನಿ ತುಳುನಾಡದ ಇಲ್ಲ ಇಲ್ಲಡು ಕಾತು ತುಪ್ಪನಂಚಿನ ಪ್ರೋಗ್ರಾಮ್ ಆದುಪ್ಪನಂಚಿನ ಈ ಕಾರ್ಯಕ್ರಮಗೂ ಮಾನಾದಿಗದ ರಡ್ ಜನ ತೀರ್ಪುಗಾರನಕ್ಲು ಉಲೇರು ಅಕ್ಲೇನು ಎದುಕೊನಂಚಿನ ಪೊರ್ತು ಇತ್ತೆ. ಕಲಾರಂಗ ಶ್ರೀಮಂತ ಆವುಡು ಪಂದಾಂಡ ಐಕ್ ಬರ್ಪಿನಂಚಿನ ಕಲಾವಿದರ್ನ ಎಜ್ಜಿನ ಐಕ್ ಬರ್ಪಿನಂಚಿನ ಕತೆ ನಿರ್ದೇಶನಲ ಆತೆ ಶ್ರೀಮಂತವಾದಪುಡು ಅಪಗ ಆ ರಂಗ ಬುಳೆಪುಂಡು. ಈ ಪಾತ್ರ ತುಳು ರಂಗಭೂಮಿಗೂ ಅಂಚನೆ ತುಳು ಚಲನಚಿತ್ರ ರಂಗಗೂ ಅನ್ವಯ ಆಪುಂಡು. ಇನಿ ಬೈದಿನಂಚಿನ ರಡ್ ಜನ ತೀರ್ಪುಗಾರರನ್ನ ಆಕನ ಪ್ರತಿಭೆಡು ಆಕಲು ಕಲಾ ಸಂಗಮದ ಶ್ರೀ ವಿಜಯ್ ಕುಮಾರ್ ಕುಡಿಯಾಲ್ಬೈಲ್ ಅಂಚನೆ ತೆಲಿಕೆದ ಬಳ್ಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ತುಳು ರಂಗಭೂಮಿ ಅಂಚನೆ ತುಳು ಚಲನಚಿತ್ರ ರಂಗಗೂ ಅಪಾರ ಕೊಡುಗೆ ಕೊಡ್ತೀರಂಚಿನ ರಡ್ ಜನಕ್ಲ ಯಾನ್ ಮೋಕೆದ ಸೊಲ್ಮೇಲಿನ ಸಂದಾಯ ಮಲ್ತಂದು ಸ್ವಾಗತ ಮಲ್ತಂದಲೆ ನಿಕ್ಲಿ ಇರುವೆಗಿಲ್ಲ ಈ ಕಾರ್ಯಕ್ರಮಗೂ ಸ್ವಾಗತ ಸುಸ್ವಾಗತ. ಉರಿಯ ನರಮಾನಿ ಆ ಎಡ್ಡೆಂತಿನಾಯನ ಆಯ್ ಹಾಳು ನರಮಾನಿಯ ಪನ್ಪಿನೇನು ನಿರ್ಧಾರ ಮಲ್ಪನು ಆಯ್ಗೆ ಎದುರಾಪಿನಂಚಿನ ಸನ್ನಿವೇಶಲು ಬಹುಶಃ ಎತೋ ಸರ್ತಿ ಒರಿಯ ನರಮಾನಿ ಎಡ್ಡೆ ಆದಿತ್ತನಲ ఆయన ಪರಿಸ್ಥಿತಿ ఆయన ಹಾಳು ಮಲ್ಪನಂಚಿನ ಸಾಧ್ಯತೆ ಒಪ್ಪನು ಇಂಚಿನ ಮಾತ ವಿಚಾರలను ನಮ್ಮ ಎದುರುಡುಕಂತ ದಿಯರುಪನಂಚಿನ ತಂಡ ಇತ್ತೆ ವೇದಿಕೆ ಮೀತ ಬರಂದಲಿರು ಅಕಲೆ ಕಲಾಶ್ರೀ ಬೆದ್ರಾ. ಮಾಮು ಚಾ ಪರ್ಲೆ ಬಲೆ ಲಕ್ಕು ಬೆಪ್ಪು ಪೊರ್ತಾಡಿಕೆ ಮಾಮು ಚಾ ಪರ್ಲೆ ಬಲೆ ಮಾಮು ಮುಲ್ಕುಲ್ಲೆ ಕುಲ್ಲೆ ಮಾಮು ಕುಲ್ಲೆ ಚಾ ಪರ್ಲೆ ಲಕ್ಕು ಬೇ ದೀಪು ನಿಕ್ತಾನೆ ಮಾರೆ ಪುರ್ಸೊತ್ತಾತು ಜನನಲ್ಲ ದಕ್ಕೊಚ್ಚಿ ಮಾಮು ತಿನ್ಲೆಗೆ ಎಂಚಿನೊಂದು ದಕ್ಕೊಚ್ಚಿ ತಿನ್ಲೆ ಎಂಜ ಬೆಪ್ಪು ಅಮ್ಮ ಎಂಕ ಬಿಟ್ಟೆ ದೋಸೆ ಮಲ್ತುಕೊರ್ಲೆ ಎಂಜ ಬೇ ಪಿಟ್ಟ ದೋಸೆ ಪಾರ್ತಿ ತಿನ್ನು ತೋಚನಿಕ್ ಬಿಟ್ಟೆ ದೋಸೆ ಮಲ್ತುಕೊರ್ಲೆ ಅಮ್ಮ ಎಂಚಿನ ಅಪ್ಪೋ ಕಾಂಡಲ ಹಾಕದ ಕಿರಿಕಿರಿ ಮಂತಂದ ನನ್ನ ಬೇರೆ ಬಿಚ್ಚು ನಡೆ ಪಾಡ ಬಿಟ್ಟು ಹೋದಿನ ಕಾಣ್ಲಕ್ಕ ಒಂದು ಆಂಕರ ಬಾತೇರು ಇರೋಲ್ಲರಿಯೇ ಅಕ್ಕ ಆ ದೀಪು ದಾದ ಮಾರಯ್ಯ ಚಾಪರ್ ಎಂಚಿನ ಮಲ್ದೆ ದಿನೋಲ ದೋಸೆನೇನಾ ಮಲ್ತೀನಿ ತಿನ್ನಿಯ ಕೂಡ ಇಟ್ ಕಿರಿಕಿರಿ ಹೆಂಗ್ ದಾದೆ ಮಾಮು ಬಿರ್ಕು ನಿಂದೆ ಇಂದೇನು ತಿನ್ನೆಗೆ ಇಂಚಿನ ಒಂದು ನಂಬೆ ಇದನ್ ಬೇ ಮೊರೆ ಪುನ್ಕುಲೊಂದು ತಿನ್ನಂಬೆ ಪಪ್ಪಗೆ ಪೊರ್ತಾಂಡಿಗೆ ಬೇಲೆಗ್ ಫಾರಿಂದ ಬೊದಿತ್ತುಂಡು ದಾದಾ
ಮೊಗನಿಗೆ ಫಾರಿಂದ ಪೊದಿತ್ತಜ ಲವ್ ಒಂದು ಪಿರೋಡೆ ಬುರಿಯ ಮಾರದೆ ಇತ್ತೆ ಅನುಭವಿಸಲ್ಲ ಅವ್ನು ತುಲ ಬಿರ್ಕು ತಿಂತುಲ ಒಂತೆ ಬರ್ತಾನ ಒಡ್ಡೊಳಗೆ ಹಾಕೊಂಡು ಅಂಬಿ ಬಂಡ ಅಡೆ ಸರಿ ಆಂಡು ದೀಪೋ ಬಾಯಿ ಉಂಡೊಂದು ಪೂರಲ ಪಾತೇರು ನತ್ತು ದೀಪೋ ಎಂಚಿನ ಫಾರಿಂದ ಪೊದ್ದು ದಾನೆ ನಂಗಿತ ದಾದ ಕಮ್ಮಿ ಆತ ನಿನ್ನ ಬಾವಿ ನಮ್ಮನ್ನು ಪೊರ್ಲುಡೆ ತೂಂದಲೇ ರತ್ತ ದೀಪೋ ಮನುಷ್ಯಕ್ಕೆ ಕಾಸು ಮಾತ್ರ ಮುಖ್ಯ ಆತಂಬೆ ಪ್ರೀತಿ ವಿಶ್ವಾಸ ಮಾತಲ್ಲ ಬೋಡಾವ ಇಂದ ಕಾಂಡೆಲ್ಲ ಕುದಿಂಚ ಏಸ ಕಟ್ಟೊಂದು ಬಲ್ಲಿ ಬರ್ಪತ್ತ ವಾಲಿಬಾಲ್ ಮ್ಯಾಚ್ ಬಂದು ಐನು ಉಂತಲ್ಲ ಬೇಲೆ ನಾಡ್ಲ ಕಾಲಿ ಮಂಡೆಗೆ ಈಚೆ ಬೊರ್ಚನ್ನ ಆಲೋಚನೆಯಲ್ಲಿ ಬರ್ಪುರು ದಾ ಮಾರದೆ ಹೇ ದಾ ನಿನ್ನ ದೋಸೆ ನೀಯೇ ತಿನ್ಲ ಹೆಂಗೆ ದೋಸೆ ಬೊರ್ಚಿ ದೀಪೋ ಇಲ್ಲಿ ಬಂದಿತ್ತೀವ ಕೊಂಚ ಪಾತೇರು ಇಜ್ಜ ಅಲ್ಲ ತುಲ ಉಂದೆಕ್ಕಲ ಶಕ್ ಪಾತೇರು ನಿಜ ಮಾರಯ್ಯ ಹೆಂಗ ಪಾತೇನು ಹೆಂಗದ ದೇವರಾಜ ಹೆಂಗೆ ದಾಲ ಬೊರ್ಚಿ ಈ ನರಕು ಹೆಂಗೆ ವರ್ಗುಜಿ ಮಾರದೆ ತಿನ್ರೆ ಕಾಲಿ ಬಂಜಿರ್ ಪೋರ್ಚಿ ದೀಪೋ ತಿನ್ಲ ಹೆಂಗೆ ಮುಳು ವರ್ಗುಜಿ ಅನ್ವಲನಲ್ಲಿ ಗೊಬ್ಬನಲ್ಪ ತಿನ್ಪೆ ಓ ಉಂತ್ಲೆ ಅಂಗಡಿ ಬಿಟ್ಟೆ ಬರ್ಪೆ ಉಂತ್ಲೆ ಮಾರೆ ಪೋ ಈ ಮಲ್ಲ ಕುಬೇರ ವಂಶದ ಆಯ್ತ ಮಾರಯ್ಯ ನಿಕ್ಕಿ ಹಮ್ಮಲ್ತಿನ ಜಪ್ಪೊಡೆ ಬಡಾನಗ ಬರುವ ಯಾನು ಕಾಂಡಲಕ್ಕೊಂದು ಬಂಗವತ್ತು ಮಲ್ಪುನು ಕ್ಯಾಂಟೀನ್ ತಿನ್ರೆಗೆ ಗೊಬ್ಬು ನೋವುಲಿತ್ತೆ ಇಂಚಿನ ಮಾಮ ಒಂದು ಮಾತು ಬಿರ್ಕೊಚ್ಚಿ ಇಂಚಿನ ಒಂದು ವಾಣಿ ಇಲ್ಲ ಮಾಮು ತಿಂಡಿ ಆಜ ಕಾಣಕಣದ ಸುರುವಾಣ ಮರೇದೆ ದಾದ ಪಪ್ಪ ಒಂದು ಪೂರ ಬಿರ್ಕದಿತ್ತಾರೆ ಅದೇ ತಿಂಡ್ರೆ ಕೊರ ನೀನು ದಾಯ ಬಿರ್ಕದಿಬ್ಬು ನೀರು ಅತಿ ಈರ್ನ ಜೋಕುಲು ಏರಾಣ್ಲ ಮೂಲ ಉಲ್ಲೇರ ಏನಾಣ್ಬಿಡ್ದು ಪೊಣ್ಣುಲೇರಲ್ಲ ಉಲ್ಲೇರ ಅಲ್ಲಿ ಪಾಪ ಏತಂದು ಬೇಲೆ ಮಲ್ಪುನ್ ಪಪ್ಪ ಇರಗೊಂಚೂರು ಆತ್ಲ ಗೊತ್ತಾಪುಜ ದಾಯಗಲೇ ಬಂಗ ಕೊರ್ಪಾರಿ ಇರೇ ಪಣ್ಣ ಇರಾಗ ಅರ್ಥ ಅವಡೆ ಅರೆಗ ಅರ್ಥ ಆಪುಜೆ ಹೆಂಗ್ ಅರ್ಥ ಆಪುಲತ್ತ ವಾಣಿ ದಾದ ಎಂಚಿನ ದಾದಯೇ ಇಂದೆ ಬಂಜಿಗೆ ತಿನ್ಪಿನೇರು ಜಾಸ್ತಿ ದಕ್ಕದೆ ಪೋಪುನ್ ಗೊತ್ತುಂಡೆ ಏತಂದು ಬಂಗಾರಪುನ್ ಪಲ್ನೆಗೆ ಎಂಕಲ ಬಚ್ಚುಜ ಆಯ್ವರಿ ಬೆಚ್ಚೊಡು ಪೋಯಲ್ಲ ಕೊಂದು ಈರ್ದಾನೆ ಕಾಂಡಲಕ್ಕೋರ ಸ್ಟೈಲ್ ಅಂತ ನಂಗೆ ಮಾಡ್ತಂದು ಪೋಪರಿಯ ಬೇಲೆಗೆ ಈಡನೆ ಪಾತೇರ್ನು ಓಡೆ ನೀರು ಬಾರೆ ಹೋಗಿ ನಿಂಗೆ ಗೊತ್ತುಜ ಈರ್ನಾಲೆ ಬಾರ ಏಪತ್ತುಂಡಲ್ಲ ಈರ್ಲಕ್ಕೊಂದು ಪೋಪು ಜರ ಈರ್ನ ಬೇಲೆಗೆ ಪೊರ್ತುಂಡಿಯೇ ಎನ್ನ ಬೇಲೆಗೆ ದಾದಲ್ಲ ಪೊರ್ತುಂಡ ಕಾಂಡೆ ಇರ್ದು ಬಯ್ಯ ಮುಟ್ಟ ಸೊಂದುಂಡಲ್ಲ ಬಯ್ಯನಾಗ ಏರೇರ್ನ ಬೆಚ್ಚೊಡು ಬತ್ತ ಎಂಡಕ್ಕೆ ಏನ್ವಾರ ಕಾಂಡೆ ಇರ್ದು ಬಯ್ಯ ಮುಟ್ಟ ದಾದ ಮಲ್ತ ವಾಣಿಂದು ಹೆಂಗ್ ಬಚ್ಚುಜ ನಮ್ಮರದು ವಾಣಿ ವಾಣಿ ದಾದೆ ದಾಯ ಟೆನ್ಷನ್ ಅಪ್ಪ ಮಾರೇದೆ ನೀ ಕೊಂಚೂರು ಸಮಾಧಾನ ಬಾತಾರ ಬುಜ ಪಪ್ಪ ನಿಶ ಗೊತ್ತು ಸಮಾಧಾನ ಬಾತಿರ್ ಓ ಬಾಬಾ ಬಾಬಾ ಇದೇ ಬಲ್ತೊಂದು ಬರ್ಪೆ ನೀನು ಓ ಕೊರ್ಲೆ ಮಾರೆ ಅರ್ ಮುಂಬೈದ ಅಜ್ಜ ಬತ್ತೀರ ಮುಂಬೈದ ಅಜ್ಜ ದೊಡ್ಡಪ್ಪ ಬರ್ತೀರಾ ಮಲ್ಲ ಮಂದಿ ಅಯ್ಯೋ ದೇವರೇ ನಾನು ಈ ಪೂರ ಒತ್ತಾರೆ ಮಲ್ಪು ಮಾಮನ ಜೂಲೈ ಮಾಮನ ಅನ್ಕೊಂಡೆ ಪಪ್ಪ ಇಲ್ಲಿ ಬಲೆ ಓಡಿ ಇರಿ ಬಲೆ ಉಲೆ ಬೋಲೆ ಸೀದಲಕ್ಕೊಂದು ಪೋತೆ ಜಪ್ಪು ಜಿಂಬಾಗ್ಲ ಬರ್ರೆ ಅಲ್ಲಿ ಯಾನ್ ಪನ್ನೆಟ್ಟ ಬರ್ರೆ ಅಲ್ಲಿ ಉಲೆ ಬತ್ತೀರ ಅಂತಿದೆ ಬತ್ತೀರ ಒತ್ತಾರೆ ಮಲ್ತಾರೆ ಅಜ್ಜ ಹೇ ಅರೆ ಪ್ರಥಮ್ ಬೇಟಾ ಏನ್ ಚಲ್ಲ ಇದಾ ಒಂದು ನಿಕ್ಕೆ ದಾದ ದೊಡ್ಡಪ್ಪ ಒಂದು ಬತ್ತಿನ ಸರ್ತಿ ಜೋಕ್ಲೆ ದಾದಾಣ್ಲ ಕೊರಂದ ಒಂಜಿ ಗುಲ್ಲು ಜಾರು ಅರೆ ಬಾಲೆತ್ತ ಮಾರಯ ಗೊಬ್ಬಡ ಇಲ್ಲ ಅಂದ್ ಪಲ್ಲೆಕ ಉದಯ ಎಂಚಲ್ಲ ಅಲ್ಲೇ ಗಟ್ಟಿ ಮುಟ್ಟುಲ್ಲೆ ಬಾರಿ ನಾನೇ ಮಾಮ ಎಂಚಲ್ಲಾರು ಅಮ್ಮಿ ಎಂಚಲ್ಲ ಅದೇ ಯಾ ಸೌಖ್ಯ ನೀರ್ಗೆ ತಲ್ಲೆ ಹಾ ಮಗ ಯಾನೊಂಚೂರು ಶುದ್ಧಾಚಾರಡುಲ್ಲೆ ಮನ ಎಲ್ಲಿಯ ರೊತ್ತ ಅಂಚಾದಿಪ್ಪನಾಗ ಹೆಂಗ ಪೂರ ಶುದ್ಧಾಚಾರಡೆ ಬೋರ್ಡ್ ಮಗ ದಾಲ ತೊಂದ್ರೆ ಮಾಮ ನೀರ್ ತೊಂದ್ರೆ ಜತ ಈ ಪಣ್ಲೆ ಕಾಂಡ್ ಪಲ್ಲೆಕ ಉದಯ ಯಾನ್ ಬತ್ತಿನ ವಿಷಯದಾದ ಪಂಡ ವಿಷಯಂಗ್ಲೆ ಗೊತ್ತುಂಡು ವಾಟ್ಸಪ್ ಗ್ರೂಪ್ ಲೇಡ್ ಬೈದು ಮಗಲ ಮದಿಮೆ ಮಗಲ್ಲ ಮದಿಮೆ ಎಂಕುಲು ಇನಿ ಬರ್ಪರ್ ಎಲ್ಲಾರು ಪನ್ ಕಾತು ಅಂತ ಅಂಚ ನಿಕಲು ಮಾತೇರ್ಲ ಮೂಜಿ ಜನಲ ಬರೋಡು ಮಗ ಕಾಕಾಜಿ ಬೊರ್ಚಿತ್ತನ ಫೋನ್ ಲೇ ಆದ ಎಂಕ್ಲಿಗೆ ಮಲ್ಲೆ ಬರ್ಪ ಖಂಡಿತ ಬರ್ಪ ಬರೋಡೆ ಮಗ ಖಂಡಿತ ಬರಂದೆ ಕುಲ್ಲಾರೆ ಬಲ್ಲಿ ಖಂಡಿತ ಕುಲುಜು ಪಲ್ಲೆಕ ಮಗ ಯಾನ್ ನನ್ನ ಪಿದಾಡು ದಾದ ಮಾಮ ಇತ್ತೆ ಬತ್ತದ ಪಿದಡು ಅನ್ಪುಂಡು ರಾಟ್ ವನಸ್ ಮಾಲ್ತು ಪೊಲ್ಲೆ ಮಾಮ ಮಗ ಒಣಸಿಗೆ ನಿನ್ನ ಅಕ್ಕಗು ಸುರುಕೆ ಕಾಲ್ ಮಲ್ತಮಂತೆ ಒಣಸಿಗೆ ನೀ ಅಕ್ಕನ ಎಲ್ಲಡೆಗೆ ಬರ್ಪೆ ಬಣ್ಣದು ಇತ್ತೆ ಇರಂಚೆ ನಾಟೆ ಪೋಪುನಾ ಹಾ ಒಂದು ಎಂಚಾಂಡ್ ಬಣ್ಣಗ ಕಟೀಲು ಹೋದು ಪೊಳಲಿ ಬೋರೆ ಬಲ್ಲಿಗೆ ಅಂಚಾಂಡ್ ಮಗ ಮೆಗದೆ ಬಾಲಿನ ವಿಷಯ ಗೊತ್ತು ಲಡೆ ಮಲ್ಪನ ಫೋನ್ ರಾತ್ರಿ ಲಡೆ ಅಲ್ತೊಂದು ಮಲೇಜ್ ಮಗ ಒಣಸಿಗೆ ಏನ್ ಕುಡೋರ ಬರ್ಪೆ ದೊಡಪ್ಪ ಈರ ನನ್ನವರು ಒಣಸ್ಕಂದು ಬರೋಡೆ ಅಂಡ್ ಬತ್ತಿನ ಖಾಲಿ ಬಂಜಿ ಒಂಜಿ ಕಡೆ ಬುಡ್ಜ ಒಂಜಿ ಸರ್ಬತ್ ಅಂಡ್ಲ ಬರೋಡು ಅಲ್ಲಿ ಒಂದು ಲಿಂಬೆ ಪುಲಿ ಕಡೆದ್ದು ಬಾರಿ ಶೋಕ್ ಸರ್ಬತ್ ಮಲ್ಪೋಲ್ ಒಂಜಿ ಸರ್ಬತ್ ಸರಿ ಮಗ ಆವಡ್ ಬೇಗ ಕಲ್ಲ ಮಗ ಮಗ ಮದರಿಂಗಿ ದಾನಿ ಬಯ್ಯಡುಂಡತ ಗಮ್ಮತ್ತುಂಡು ಮೆಲ್ಲ ಬನ್ಲಿ ಉಲಾಡುಲ್ಲ ಟೆನ್ಷನ್ ಮಲ್ಪೊಚ್ಚಿಯ ನಮ್ಮ ಬೇತೇನೆ ಕುಲ್ಲುಗ ಪೂರ ವ್ಯವಸ್ಥೆ ಉಂಟ ವ್ಯವಸ್ಥೆ ಪೂರ ಆತುಂಡು ಬತ್ತಲ್ ಬತ್ತೆ ಬರ್ತಾನೆ ಗೊತ್ತುಂಟು ಬಲ್ಲೆ ದೊಡ್ಡಪ್ಪ ಕುಲ್ಲು
ಸರ್ಬತ್ತಿಗೆ ತಂದೆ ఉందాదా మగ చండి చండి ಅವನೊಂದು ನೀರ್ದಲ್ಲಿ ಕೂಚಿಂಡ ಪಡಿಕೆ ಮುರಿ ಬರೋನು ಮಗ ದೊಡಪ ಅವು ಪಪ್ಪ ಕೊಂಚ ಹುಷಾರಿ ಜರ್ಗ ಅಲ್ಝೈಮರ್ ಆತಂడి ಅರೆ, ಅಜ್ಜ ಅಜ್ಜ. ಉಲೈ ಪಿದೆ ಬಿಡ್ಪುಜಂಗ್ಲ ಎಲ್ಲ ಬನ್ನಾಗ ಒಂತೆ ದೇವಸ್ಥಾನ ಪೋಡುಂದಿತ್ತ ಅಂಡ ಮಲ್ಲಜಿ ಮಲ್ಲೆಕ ನಿನ್ನ ಪಪ್ಪ ಒಲ್ಲೇರು ಪಪ್ಪ ಅಲೇ ಮುಲೆ ಬತ್ತೀರು ಧನಿಗಳು ನಮಸ್ಕಾರ పొడుపులు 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 ఓ పొడుపులు ಅರೆ ಏರ್ನಲ್ಲ ಗುರ್ತ ದಿಕ್ಕುಜಿ పొడుపులు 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 ఐ ఐ ఐ కలువే కలువే మరలే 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 ದಾದ ಬಾತೇರ ಪಪ್ಪ ಪಪ್ಪ ದೊಡಪ್ಪ ಅಲ್ಲ ಮಾಮತ್ತ ಇಂಚ ಬಾತೇರ ಎನ್ನ ಮಾಮ ಎನ್ನ ಮಾಮ ಪಪ್ಪ కలువే కలువే ದಾದ ಪಪ್ಪ ಇಂಚಪುರ ಬಾತೇರ ಬಲ್ಲಿ ಬಂಡೆದ కలువే కలువే ಪಾತ್ರ ಉಂತಲ್ಲ ಯಾ ಮಗ ಯಾನು ಯಾನ್ ಪಿದಾಡೆ ತೊಂದ್ರೆ ದೊಡಪ ಅಂಚ ಮಾಮ ದೇ ಒಂದು ಗಂಟೆ ಬಾಜಿಲಲ್ಲ ಬರ್ಲೆ ಮಾಮ ಅಡಿಗೆ ಪೋಚಿ కలువే ఐ ಯಾವ ಮಗ ఐ కలువే ಬಂಜರಾಣ್ ಮದ್ಮೆ ಮಾತ್ರ ಮುಜ್ಜನದ ಬಲ್ಲಿ ಬರ್ಪೆ ఐ ఐ మరలే మరలే ఐ ఐ ఐ కలువే కలువే మరలే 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 కలువే ಪಪ್ಪ ఓ ದಾದಿರ್ನ ಅವಸ್ಥೆನೆ ಖಾಲಿ ಚಡ್ಡಿಡೆ ಬೈದಾರ ಪಪ್ಪ ಏನ ಪನ್ಪುನಿ ಕೆಲವಿಂದಾರ ಭಿನ್ನರತ್ತ ఐ మరలే ಅಲ್ಲ ಮಾಮತ್ತ ఓ ఐ కలువే ಅಂತೀನಿ ಏತಂದು ಪನ್ಪುನಿ ಪಪ್ಪ కలువే ಒಂದು ಪಣ್ಣಕ್ಕೆ ಅರ್ಥವಾಡು ಒಂತರಲ್ಲಿ ಅರ್ಥವಾಡು ಗೊತ್ತಾನತೆ ఐ అబ్బా ನರಮನೆಗೆ ಚೂರಲ್ಲಿ ಅರ್ಥವಾಡು ಕುಂಟುಪುರ ಪಾಡಂದ ಈ ನಮ್ಮನೆ ಏಸ ಕಟ್ಟ್ಯಾರ ನಾನು ಎಂಕಲಿದ್ರೆ ಏಸ ಕಟ್ಟಲಿ ಬತ್ತಿನಕ್ಲಿದ್ರೆ ಏಸ ಕಟ್ಟೋರ మరలే మరలే ಆಡತ ಎನ್ನ ಮರ್ಯಾದೆ ಮಾತ ಫೋಂಡತ కలువే కలువే ತುಂಬೇರೆ ಲವ್ ಮಂತ್ ಮದ್ಮೆ ನಿಂದ ಇಡೀ ಊರು ಬಂದೊಂದು ಬೈದೇರಾರು ಇತ್ತ ಪೋಯ್ ನೋಡೆಕು ಗೊತ್ತುಂಡೆ ಮಲ್ಲಕ್ಕ ನಡೆಕು అదే ಅಲ್ಲಿ ತುಂಬೆ ಮಲ್ಲ ಬಾಯ್ದ ಅಲ್ಲಿ ಇಡೀ ಊರು ಮಾರೊಂದರ್ಪಲ್ಲ ನನ್ನ అదే ಇರಗ ಅರ್ಥನೇ ಅಪ್ಪುಜಿ ಅಂತ ಆದ ಪಣ್ಣುಂಡಲ್ಲ ಕಾಂಡೆ ಹೇಳ್ದು ಭಯ ಮುಟ್ಟ ಚಾಕ್ರಿ ಮನ್ಪೆ ಇಡೀ ಇಲ್ಲದ ಬೇಲ್ ಅನ್ಪೆ ಎಂಕಲ ಪಚ್ಚು ಜಯ್ಯೆ ಯಾಲೊಂಜಿ ಜೀವತ್ತ ವಾಣಿ ಹೆಂಗ್ರಿನ ಪರಿಸ್ಥಿತಿ ಅರ್ಥ ಅಪ್ಪನ್ ಮಾರ ಇದು ಹೆಂಚಿನ ಪರಿಸ್ಥಿತಿ ಅರ್ಥ ಆಪುಂಡು ಹಾರ್ಮಿನಿ ಕೋಡೆ ಬೈದೊಡು ನೇರು ಇಡೀ ಇಲ್ಲಡು ಉರ್ಚಿದ್ ಇಡೀ ಅಮ್ಮಿ ಪೂಜಿ ಲೆಕ್ಕ ಪೂಜಿದಿದ್ದೇರು ಏತಂದು ನಿರ್ಮಲ ಅನ್ಪುನ್ ಯಾನ್ಲ ನಿರಕರ ತಕ್ಕಲು ಒರಿಯಾಂಡಲ್ಲಿ ಇಲ್ಲದಲ್ಲ ಬರ್ಪಿನ ತೂತಾರ ಇರು ಮಲ್ತಿನೇ ತಿಂಡ್ರೆ ವರ್ಗುಜಿಯೇ ಇರಗ ಬಂದಿದ್ದಾದ ಪ್ರಯೋಜನ ಬಲ್ಲೆಗೆ ಒಂದು ಮಾತ ಯಾನ್ ಪಡತೊಂದು ಬೈದಿನ ಎನ್ನಾಣೆ ಬರನೆ ಸರಿ ಇಜ್ಜಿಗೆ ಯಾನ್ ಏರೆಲ್ಲ ದಾಯಿ ಬಂದ್ಪಿನಿ ಇದೇನು ಮಾತ ತೂದು ಯಾನ್ ಬದುಕು ನೇರ್ದುಂಡತೆ ಆ ದೇವರ ನನ್ ಕೊನುತುಂಡಲ ಮಲ್ಲೆ ವಾಣಿ ದಾದ ಪಾತ್ರ ಪುಟ್ಟ ಇಂದಕ್ಕೆ ನಿನ್ನ ಮದ್ವೆನ ಈತನೇ ಪ್ರೀತಿ ಮಲ್ಪುನು ಸೈಪನಿ ಏನ ಬಿಡ್ತು ಬದುಕರ್ ನಿಂಗೆ ತೀರುವ ನೀನು ಮಸ್ತ್ ಪ್ರೀತಿ ಮಲ್ತ ಮದ್ವೆ ಆಯ್ತು ಮಾರೇದೇನು నేను పొరలు తోడు మధ్య నేను ఇంచిన పాత్ర పాత్ర ఎన్న తప్పుది ఇంచిన పరిస్థితి పొప్ప బరపను ಗೊತ್ತಿತ್ತು ನಾನು ಮದುವೆ ಹಾಕ್ತೇ ಮಾಡಿ ಇದಾದ ಪಾತಿರ್ಲು ಬಂಗನೆ ಕೊಡ್ತಾ ಇಲ್ಲ ಬಂಗತ್ತು ಪನ್ಪಿನಿಗೆಲ್ಲ ಈರ್ ಮಾತ್ರ ನನ್ನ ಪ್ರೀತಿ ಮದ್ಮೆ ಅಂತೀನಿ ಯಾಲ್ ಇರೇ ನನ್ನ ಚೆನ್ನತೆ ಈರ್ನ ಬಂಗದ ಕೊಡ್ತು ನೀರನ್ನು ಬುಡ್ದು ಮಾಡ್ಬೇನ ಪಲ್ಲೆಗೆ ಅಂಡ್ ಕೆಲವರು ಇಂಚಿನ ಪರಿಸ್ಥಿತಿ ತುನಗ ಪಂದು ಓಪುಂಡಿಯೇ ಯಾನಾರ್ನ ಚಾಕರಿ ಏತಲ ಮನ್ಪೆ ಅಂಡ ಆತ ದೂರದ್ದು ಬತ್ತಿನ ಮಾಮ ಒಂಜಿಲೊಟ್ಟೆ ಬಾಜಲ್ ಪರಂದಲ್ಲ ಪೋಯ್ಜನ ಹೆಂಗ ಬೇಜಾರ ಪೂಜೆಯ ದೇವರ ನಂಗೆ ದಯಾಗಿಂಚಿನ ಶಿಕ್ಷೆ ಕೊಡೊಂದುಲ್ಲರ ಮಾರೇದೆ ಮಲ್ತಿನ ವಾ ಪಾಪ ಕಂಚಿನ ಶಿಕ್ಷೆ ಮನಸ್ಸುಡು ಯಾನ್ಲ ಬುಲ್ಪೆ ಪಿದಾಡ್ ಬುಲ್ಪುಚ್ಚಿ ಬೇಜಾರ ಆಪುಂಡು ಎಂಕಲ ಈರ್ ಬುಲ್ಪೊಡ್ಚಿ ಎಂಕೀರ್ ಬುಲ್ಪ್ ನೆರ್ದುವಾರ ಆಪುಚ್ಚಿ ಅತ್ತೆ ಯಾನೊಂದು ವಿಷಯ ಮನ್ಪೆ ಅವು ಏತು ಸರಿ ಏತು ತಪ್ಪ ಎಂಕಲ ಗೊತ್ತುಜಿ ಮಾಮೂನಿ ಪರಿಸ್ಥಿತಿ ಎಂಕಲ ತೂವರ ಆಪುಜಿ ಅವಳವಳು ಬೂರುನು ಲಕೊನ್ನು ಆತಾತನ ಎತ್ತೇರು ಪಾಪ ಬೇನೆ ಈಗ ಡಾಕ್ಟರ್ ಮರ್ದಲ ನಡಪುಜಿ ಬಂತೇರತೆ ದೇರ್ದು ಅರೆಗ್ ನಮ್ಮ ದಯಾಮರಣ ಕೊರ್ ನಿಂಚೆ ಎನ್ನ ಪಪ್ಪನ್ ಕೆರಡೊಂದು ಬನ್ನಿ ಹೆಂಗ ಗೊತ್ತುಚ್ಚಿ ಅಣ್ಣ ಆ ಪರಿಸ್ಥಿತಿ ಹೆಂಗ ತುಯ್ಯರ ಸಾಧ್ಯ ನಿಜ್ಜಿಯನ ನಾರೇನು ಪಾಪಯೇ ಆ ಚಾಗಡು
ಎನ್ನ ಪಪ್ಪ ಇತ್ತು ದೊಡ್ಡಲ ಯಾನ್ ಇಂಚನೆ ಬಂತೆ ಮಸ್ತ್ ಭಂಗ ಮತ್ತೆ ತಾಂಕಿದರಿಯ ಪಪ್ಪ ಅಮ್ಮ ಇಜ್ಜಿಂಡಲ್ಲ ನನ್ನೊಂಜಿ ಮದ್ಮೆ ಅಂದ ಎಂಕೋಸ್ಕರ ಒರಿಯ ಅರೇನ್ ಪೊರ್ಲೋಡು ತಾಂಕೊಡು ನಿನ್ನೆ ಅಂಡ ದೇವರ ಪೂರ ಶಕ್ತಿ ಎಲ್ಲ ಕೊರಿಯರ್ ಎಂಕ ಅರ್ನ ರೋಗಲೊಂಜಿ ಗುಣಮನ್ಪುಲ ಶಕ್ತಿ ಹೆಂಗ್ ಕೊರ್ಚೆ ಎಂಕರ ನಂಚ ತುವೇರ ಹಾಪುಜ ನನ್ನ ಪಪ್ಪಲಿಜ ನರಳು ನಂಗೆ ತುವೇರ ಹಾಪುಜ ಇಜ್ಜವಾಣಿ ಈ ಪಂಡಿನ ಸರಿಯ ಅರೇನೆ ಗುಣಂತ ಮಲ್ಪರ ಹಾಪುಜ ಅರೆ ಕೊಂಚ ನೆಮ್ಮದಿದ ನಿದ್ರಾಂಡ್ಲ ಕೊರೋಳು ಜೊತೆಯ ಇದನ್ನ ಪಪ್ಪನೆ ಎಂಚ ಕೆರ್ಪುಣ್ಯ Papa, ai papa, udah papa, udah, ai papa udah papa. ಅರೆ ಕೆಕ್ಕಿಲ್ಗೆ ಬಲ್ವಾಡ ಪಾಪಯ್ಯ ಬಾಲೆಯೇ Udah, papa, ai papa. ಅರೆ ನಮ್ಮ ಕುವೆಲ್ಗೆ ಅಮ್ಮದೇರಿ ನಾದ ಪಾತಿರ್ನಿ ಬೇನೆ ಆರ್ ಬೇನೆ ತಡೆ ತೊಂಜರಿಯೇ ಇಂಚಿನ ಮಲ್ಪುನ್ ಮಾಡಿ ಅಂತ ಆದ ಮಲ್ಪುಡಿಯ ಅದಾಲ್ಪುಂದ ಗೊತ್ತೊಂದಿಚ್ಚ ಅಮ್ಮ ದಾದ ಉಂದಾವೆ ತಿನ್ಪುನನ ವಾಪ್ಪೋ ಐನ್ ಬಾಯಿ ಬಾಡುಚು ಮಾರೆ ಎಲ್ಲಿ ಭಾಷಣ ಇದು ಪಪ್ಪ Papa. ತಪ್ಪಾಣ್ ಪಪ್ಪ ಇರೇನ್ ಪೊರ್ಲೋಡು ತಾಂಕೆಲ್ ಪಪ್ಪ ಪಪ್ಪ ರಡ್ಡು ಒನಸ್ ಸ್ವಲ್ಪ ಗನ್ನ ಬಲ್ ದಾದಾಣಪ್ಪು
ನದೆ ನದೆ ಅದೊಂದು ಲೋಟ ನೀರು ಕೊರು ನೀರು ಕೊರು ಮೆಲ್ಲ ಮೆಲ್ಲ ಅದು ಹೊರಾನೆ ತಿನ್ಪು ನತ್ತು ಮಾರಾಯ ಮೆಲಾನೆ ತಿನ್ನೋಡು ಅಮಸ್ತಾನ ಅಲ್ಪರೆ ಅಲ್ಲಿ ನಾ ಅಲ್ಪು ಮೆಲಾನೆ ತಿನ್ನೋಡು ಪಾಪ ತಪ್ಪಣ್ ಪಪ್ಪ ತಪ್ಪಡೆ ವಾಣಿ ಅರೆ ಎಲ್ಲಿ ಬಾಲೆಯ ಅರೆ ನಮ್ಮ ಕೆರ್ರ ಮುಡ್ಚೆ ಪಾಪಯೇ ಪಂಚ ಪತ್ತುಂಗೆ ತೂನಗ ಯಾನು ಏತ್ ಪಂಗಂಡಲ ಮಲ್ಲೆಜ್ಜಿ ಏರ್ದಾದ ಪಂಡಲ ಮಲ್ಲೆಜ್ಜಿ ಯಾನರೆ ತೂವನು ಯಾನರ ಚಾಕ್ರಿ ಬಂದ್ಪೆ ಮಾಮೋ అలాగే బంగ అలాగే ఉంటూ చుట్టూ మాము ತಪ್ಪಣ್ ಪಪ್ಪ అద్భుతమైనంచిన సందేశ అద్భుతమైనంచిన పర్ఫార్మెన్స్ కళాశ్రీ బెద్ರದ ಕಲ್ನ ಕಂಗ್ರ್ಯಾಚುಲೇಷನ್ ಪನಂದು ಇತ್ತೆ ಮೊಕಲ್ನ ಪರ್ಫಾರ್ಮೆನ್ಸ್ದ ಅಭಿಪ್ರಾಯನು ಪಂಡ್ರವ್ಲೇರು ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್ ಕಲಾಶ್ರೀ ಬೆದ್ರ ಯಾಪದಲೆಕನೆ ಒಂಜಿ ನಿರೀಕ್ಷೆಗೆ ತಕ್ಕ ನಿಖಲ್ನ ಕಾನ್ಸೆಪ್ಟ್ ಇತ್ತನು ಅಭಿನಯ ಎಲ್ಲ ಮಾತೆಲ್ಲ ಲೈಕ್ ಮಲ್ದಾರ ಬೊಕ್ಕ ಕೆಲವು ಟೆಕ್ನಿಕಲಿ ಭಾರಿ ಶೋಕ್ ಮಲ್ದಾರ ನೀರು ದೋಸೆ ಮೈಪುನ ಶಬ್ದ ಅವಡು ಜ್ಯೂಸ್ ಮಲ್ಪುನ ಅವಡು ಬೊಕ್ಕ ಅಭಿನಯ ನಮ್ಮೆರ್ನ ಅಭಿನಯ ಭಾರಿ ನ್ಯಾಚುರಲ್ ಆದ ಭಾರಿ ಅದ್ಭುತವಾದ ಅಭಿನಯ ಮಲ್ದಾರ ಓಲ್ಲ ಆ ಪಾತ್ರನು ಪಿದಾಯಿ ಪೋಂದಿಲಕ ಬುಡ್ದು ಕೊರಂದೆ ಕಂಟ್ರೋಲ್ಡ್ ದೀಪನವಾತು ಸುಲಭಜ್ಜಿ ಐನು ಭಾರಿ ಪೊರ್ಲು ನಿಭಾವಣೆ ಮಲ್ದಾರ ಇರೆಗೆ ಅಭಿನಂದನೆಲು ಬೊಕ್ಕ ಕಣ್ಣನಿ ಬಡಿದಿ ಯಾಪಲ್ದ ಲೆಕ್ಕನೆ ಬಡಿದಿ ಅವೊಂಜಿ ಕಾಂಡೆದ ಒಂಜಿ ಪ್ರತಿ ಇಲ್ಲ ಲಾಪಿನ ಒಂಜಿ ಘಟನೆ ಕಾಂಡೆ ಜೋಕುಲು ಕಾರು ಗಡ್ಡ ಬರ್ಪಿನಿ ಬರಿಕ್ ಅವು ಮತ್ತು ಅವರ ಅಬ್ಸರ್ವೇಷನ್ ಆ ಅಬ್ಸರ್ವೇಷನ್ ಸ್ಕ್ರಿಪ್ಟ್ ಮುಖಾಂತರ ಕಂತದು ಪ್ರೆಸೆಂಟ್ ಮಲ್ದಾರು ಅವು ಭಾರಿ ಖುಷಿಯಾಣು ಬೊಕ್ಕ ಇಲ್ಲಲು ಒಂಜಿ ಪ್ರಾಯದಾರು ಪ್ರತಿ ಇಲ್ಲಲ್ಲ ಉಪ್ಪೇರೆ ಅವು ಕೆಲವು ಸರ್ತಿ ನಂಗೆ ಒತ್ತಡದ ಈ ಟೈಮುಡು ಕೆಲವು ಸರ್ತಿ ಎತ್ತೋ ಇಲ್ಲಲ್ಲಿ ಯಾನು ನೆರ್ಪುನ ಪಾತೆರ್ನ ಪ್ರತೂತೆ ಇರು ಕೆಲವು ಪ್ರಾಯದಕ್ಲಿಗೆ ಒಂಜಿ ಪಿದಾಯಿ ಪೋನಾಗ ನಮ್ಮೆ ಓಡೆ ಒಂದು ಕೇನು ಒಂಜಿ ಅಭ್ಯಾಸ ಒಪ್ಪನು ಹೆಚ್ಚಿನಕ್ಲು ಕೇನು ಬೇರು ಅಪ್ಪಗ ಪುಲ್ಲೆಲ್ಲ ಒಂಜಿ ಕೋಪ ಬರ್ಪು ಇದಂಚಿ ಹೆಚ್ಚಿನ ಇದು మీరు ఓడే ఎందు యాపల అందు చూపుండు యాపలు
ಅವು ಪ್ರಾಯದಕ್ಲೆಗ್ ಬಾರಿ ಫೀಲ್ ಆಪುಂಡು ದಾಯಪನ್ನಾಗ ಎಲ್ಲಿಡ್ದು ಪೊರ್ಲುಡು ಸಾಂಕದ ಒಂಜಿ ಪಿದಾಯಪನಾಗ ಓಡೇಂದಕ್ಕೆ ಎನ್ನಾಗ ಬೆಚ್ಚಾಪಿನ ಪುಳ್ಳಿಯಲ್ಲಿಗೆ ಅಂಚಿನ ಮಸ್ತ್ ಇಲ್ಲಲ್ಲಿ ಯಾನು ತೂತಿನ ಕೆಲವು ಘಟನೆ ಈ ಘಟನೆ ಬೊಕ್ಕ ನಿಕಲ್ನ ಸೆಟ್ ಪಾಡ್ದು ಮಲ್ದಿನವು ಬೊಕ್ಕ ಬಿನ್ನೆರು ಬರ್ಪಿನವು ಅರೆಗೆ ಬೇಜಾರಾಪಿನವು ಒಂದು ಪೂರ ಒಂಜಿ ಅಚ್ಚುಕಟ್ಟಾದಿತ್ತಂದು ಒಂಜಿ ಪನ್ನಾಗ ಅಮ್ಮೆರೇನು ಒಂಜಿ ಕೆರ್ಪಿನ ಯೋಜನೆ ಪಾಡ್ನ ಒಂಜಿ ಚೂರು ಜಾಸ್ತಿ ಒತ್ತಡ ಅಂದ ಅಣೆಂಗೆ ಎನ್ನ ಪ್ರಕಾರ ಆಮೇಲೆ ಕೆರ್ಪುನಂಚಿ ನಡೆ ಮುಟ್ಟಲ ಒಂಜಿ ಉಪದ್ರ ಆಪಿನ ಪನ್ಪಿನ ಒಂಜಿ ಕ್ವಶನ್ ಮಾರ್ಕ್ ಬರ್ತನೆ ಬಟ್ ಐಕ್ ಪಿರ ಐನು ಬಾರಿ ಶೋಕು ಕಂತಾರೆ ನಿಕ್ಲು ಸರ್ ಒಂಜಿ ಬೈದಡ್ಡು ಪಾತ್ರಲು ಎನ್ನ ದೊಡಮ್ಮ ಎತ್ತರು ಸರ್ ಎನ್ನ ದೊಡಮ್ಮ ಆಕ್ಚುಲಿ ಅರ್ನ ಮಾಮಿಗೆ ಅಲ್ಝೈಮರ್ ಇತ್ತನು ಸೊ ನಾನು ದಿನೋಲ ತೂ ಅಂತ ಮಾತ ಬೇಲೆ ಮಲ್ತೊಂತೀರು ಪೂರ ಇಡೀ ಇಲ್ಲದ ಚಾಕಿರಿ ಮಲ್ಪಿರಿ ಮಾಮಿ ಪಂಡ ಬಾರಿ ಮೋಕ್ಯರಿ ಲಾಸ್ಟ್ಗೆ ನಾ ಬತ್ತದ ಅರೆನ ಒಂಜಿ ದೇವರ ಕೊನಪುನ್ ಲೆಜ್ಜರ ತನ್ಪನಂದ್ರೆ ಯಾನ್ ಎನ್ನೊಂತೆ ಆತ ಚಾಕಿರಿ ಮಲ್ತದ ಆ ಪಾತ್ರ ಎಂಚಾಡ ಒಂಜಿ ಕ್ಷಣಟ್ಟು ನಿರ್ಧಾರ ಬರ್ಪುಂಡು ಆ ನಿರ್ಧಾರ ಕಾರ್ಯರೂಪ ಬತ್ತುಂಡ ಎಂಚಿನ ಮತ್ತೆ ಅವಂತರ ಒಂದು ಆ ಒಂಜಿ ಅಪ್ಪಗೆ ಎನ್ನದಿತ್ತೇನು ಅಂದ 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 ಅವು ಅಕ್ಲನ ಬಾಯಿಡ್ದೆ ಬರ್ಪುಂಡು ಹೆಚ್ಚಿನ ಇಲ್ಲಲ್ಲ ಅಕ್ಲನ ಬಾಯಿಡ್ದೆ ಬರ್ಪುಂಡು ಅಕ್ಲಿಗೆ ಒಂಚೂರು ಬೇಜಾರಾನಾಗ ಏನನ್ನು ಹೊಂಚಿದ್ದೆ ಬೆಡ್ಡ ಇತ್ತೇರ ಒಂದು ಬರ್ಪುಂಡು ಹೆಚ್ಚಿನ ಅಕ್ಲನ ಪ್ರಾಯದ ಅಕ್ಲನ ಬಾಯಿಡು ಐನು ಬಾರಿ ಸೂಕ್ಷ್ಮವಾದ ತೆರೆಯೊಂದು ಒಂಜಿ ನೈಜ ಘಟನೆಯನ್ನು ಬಾರಿ ಶೋಕು ವಿಸ್ತಾರ ಮಲ್ತದೆ ಬೊಕ್ಕ ಟೆಕ್ನಿಕಲಿ ಕೆಲವು ಪಾಯಿಂಟ್ಸ್ ವರೆಗೆ ಮಸ್ತ್ ಇಷ್ಟ ಅಂಡು ಆ್ಯಪಲ್ದ ಲೆಕ್ಕನೆ ನಿಕ್ಲು ಅವೇ ರೇಂಜಿಡ್ ಪ್ರದರ್ಶನ ಕೊಡ್ತಾರೆ ಅಭಿನಂದನೆ ಸೊಲ್ಮೇಲ್ ಮಾಸ್ಟರ್ ಎಡ್ಡೆ ಅಭಿಪ್ರಾಯ ಕೋರ್ ನಂಚಿನ ದೇವದಾಸ್ ಕಾಪಿಗಡ ಮಾಸ್ಟರ್ಗೆ ಸೊಲ್ಮೇಲಿನ ಸಂದಾಯ ಮಲ್ತಂದು ಇತ್ತೆ ಕಲಾ ಸಂಗಮದ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಅಣ್ಣ ಇರ್ನ ಅಭಿಪ್ರಾಯ. ನಮಸ್ಕಾರ ಮಾತಾಡಗ್ಲ ದಯಾಮರಣದ ಬಗ್ಗೆ ಒಂದು ಎಡ್ಡೆ ಕಾನ್ಸೆಪ್ಟ್ ಕೊರಿಯರ್ ದಯಾಮರಣ ಸಂವಿಧಾನಲ ಒಪ್ಪುಜಿ ಕೋರ್ಟುಲ ಒಪ್ಪುಜಿ ಅಣ್ಣ ಮುಲ್ಪ ಎಂಚಿನ ಅಂದ ಪಂಡ ಆರು ಒಂಜಿ ಅಮ್ಮೇರ್ದೆ ತೊನ್ನ ಒಂಜಿ ಮಾನಸಿಕ ದೈಹಿಕ ಹಿಂಸೆ ಆ ಒದ್ದಾಟನ ತೂದು ಹಾಕಲು ಅರೆ ಒಂಜಿ ಕಡಪುಡ್ದು ಕೊರ್ಪುನ ನಿರ್ಧಾರಕ್ಕೆ ಬರ್ಪೇರು ಬಟ್ ಆ ನಿರ್ಧಾರಕ್ಕೆ ಬನ್ನಾಗ ಅರೆಗಿತ್ತಿನ ಪ್ರೀತಿ ತೂದು ಆ ನಿರ್ಧಾರನ ಬದಲು ಮಲ್ಪನಂಚಿನ ಒಂಜಿ ಎಡ್ಡೆ ಸನ್ನಿವೇಶನ ಕ್ರಿಯೇಟ್ ಮಲ್ತದ ಕೊಡ್ತಾರೆ ಸೂಪರ್ ಬೈತಣ್ಣ ಬಡಿದಿನ ಪಾತ್ರ ಮಲ್ದಿನಾರಂತ ಅವು ಮಸ್ತ್ ನ್ಯಾಚುರಲ್ ಅದು ಮಲ್ದೇರ ಅದ ಮಂಡಾರು ಆ ಒದ್ದಾಟ ಆತ ಜನನ ಅಟೆಂಡ್ ಮಲ್ದಿನ ಸ್ಟೈಲ್ ಎಡ್ಡೆ ಆತಂಡು ಐಡು ಒಕ್ಕ ಅಮ್ಮೇರ್ನ ಪಾತ್ರ ಒಂಜಿ ಪಾತ್ರಗೆ ಮಸ್ತ್ ಸಂಭಾಷಣೆ ತಿಕ್ಕೋಡುಂದಿಜ್ಜಿ ಖಾಲಿ ಒಂಜಿ 2 ವರ್ಡ್ಸ್ ತಿಕ್ಕೊಂಡಲ್ಲ ಆ ಪಾತ್ರನ ಎತ್ತು ಜೀವಂತ ಮಲ್ಪೊಲಿ ಮನ್ಪುನೇನಾರು ತೋಜಾತಿ ಕೊಡ್ತಿನ ರೀತಿ ಅವು ನ್ಯಾಚುರಲ್ ಆದಿತ್ತು ಒಲ್ಲ ಡಿಸ್ಟರ್ಬ್ ಆವಂದಿಲ್ಲಕ ಬೇತೆಕಲ್ನ ಡೈಲಾಗ್ದ ಮಧ್ಯೆ ಡೈಲಾಗಿನ ಸ್ಪ್ರೇ ಮಲ್ಪುನ ಸ್ಟೈಲ್ ಅರ್ನ ಅಭಿನಯ ಎಡ್ಡೆ ಆತನ ಇರ್ನ ವಿಷ್ಣು ಅಂತೂ ಎಡ್ಡೆ ಪರ್ಫೆಕ್ಟ್ ಒಂಜಿ ಕ್ಯಾರೆಕ್ಟರ್ ಬೇತೆ ಪಾತ್ರಗಳಿಗೆ ಏತ್ ಸ್ಕೋಪ್ ಉಂಡು ಆಯ್ತವಲ್ಲ ಈ ಬೆಂತರ್ ನಿಕುಲು ಎಡ್ಡೆ ಒಂಜಿ ವಿಭಿನ್ನವೈನ ಏಪಲ ವಿಭಿನ್ನವೈನನೇ ನಿಕುಲು ಕಾನ್ಸೆಪ್ಟ್ ಕೊಡ್ತಾರೆ ಈ ಸಲ ಕೊಡ್ತಾರೆ ಗುಡ್ ಲಕ್ ಮತ್ತೆ ಆಕ್ಚುಲಿ ಮೇರೆ ಕೋಡೆಮುಟ್ಟ ಬೇತೆ ಆಕ್ಟರ್ ಇತ್ತೀರಿ ಅಂದೆ ಅರೆಗೆ ಮಸ್ತ್ ಕೊಟ್ಟು ವೈರಲ್ ಫೀವರ್ ಒಂದು ಪ್ರತೀಕ್ ಇತ್ತೀರಿ ಆಕ್ಚುಲಿ ಪೊಲೀಸ್ ವರ ಮಲ್ದಿನ ಸೊ ಅರೆಗೆ ವೈರಲ್ ಫೀವರ್ ಅಂಡ್ ಸೊ ಕೋಡದರೆ ಒಂಜಿ ದಿನಕ್ಕೆ ಎಂಕ್ಲೆ ಒಂಜಿ ರಿಕ್ವೆಸ್ಟ್ ಮಲ್ದ ಬಲೆಂದು ಸೊ ಕೋಡೆ ಒಂಜಿ ದಿನ ಟ್ರಯಲ್ ಆದ ಆಕ್ಚುಲಿ ಯಾರು ಗ್ರೇಟ್ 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 ಚೇತನ್ ಪಿಲಾರ್ ಎಂದು ಸರ್ಕಾರಿ ಪ್ರಾಥಮಿಕ ಶಾಲೆ ಗೊತ್ತು ಎಡ್ಡೆ ಮಾಡ್ತಾರೆ ಓಕೆ ನಮ್ಮ ಪೂರ ರಂಗ ವಿನ್ಯಾಸ ಮಲ್ದಿನಾರೆ ನಮ್ಮ ಶಿವದೂತೆ ಗುಳಿಗೆ ನಾಟಕದ ಆರ್ಟ್ ಡೈರೆಕ್ಟರ್ ಏನ ಹರ್ಷಣ್ಣೆ ಅರೆ ಇಂಚ ಕೈಕೆ ತಿಕ್ಕಿಯರು ಕೈಕೆ ತಿಕ್ಕುಜಾರ ಕಟ್ಟಪಾಡ್ದು ಕಂತೀನಿ ಸುಳ್ಳು ಮಾತಿರುವರು ಅವ್ರು ಬರ್ಪುಜೇರಿ ಟೈಮ್ಗೆ ಸರಿ ಅತ್ತ ಅರೆ ಭಯಂಕರ ಬಿಸಿ ಯಾರು ಅವ್ರನ್ನ 24 ನಂಬರ್ ಓ ನಂಬರ್ ಎಂಕೆ ಗೊತ್ತಾಗ್ಬೋದು ಕೆಲವರು ಹೊರವರ ಪೊಯ್ಯಡ್ ಗೊಬ್ಬ ಒಂದು ಪೇರು ಅಂದ್ ಏಪ ಫೋನ್ ಮಲ್ತಲ್ಲ ಬೀಚದಲ್ಲಿ ಬರಲ್ಲ ಅನ್ಪೇರು ಓಕೆ ಗುಡ್ ಲಕ್ ಎಡ್ಡೆ ಆತನ ಶೋರ್ ಸೊಲ್ಮೇಲ್ ವಿಜಯಣ್ಣ ಸೊಲ್ಮೇಲಿನ ಸಂದಾಯ ಮಲ್ತಿದ್ದಾರೆ. ನಮ್ಮ ಟಿವಿದ ಜನಪ್ರಿಯ ನಿರೂಪಕರಾದ ಪುನಂಚನ ಶ್ರೀ ನವೀನ್ ಶೆಟ್ಟಿ ಅರೇನು ಲೆತ್ತೊಂದಲ್ಲ ದಯಮಂತಾರ ವೇದಿಕೆ ಬರೋಡೊಂದು ಕೇನೊಂದಿಲ್ಲ ಅಂಚನೆ ವೇದಿಕೆ ಮಿತ್ತು ನಮ್ಮ ಟಿವಿದ ಕ್ಯಾಮರಾಮ್ಯಾನ್ ಆದ ಪುನಂಚನ ಶ್ರೀಯುತ ಹರೀಶ್ ಮೇರ್ ವೇದಿಕೆ ಮಿತ್ತು ಬರೋಡೊಂದು ಕೇನೊಂದಿಲ್ಲ ಯಾನು ಬಾರಿ ಮೂಕೆಡು ಎದುಕೊನೊಂದಿಲ್ಲ ಎನ್ನೊಟ್ಟಿಗೆ ಪುನಂಚನ ಶ್ರೀಯುತ ನವೀನ್ ಶೆಟ್ಟಿ ಎಡ್ಮೆಮಾರ್ ಮೇರೇನು ಯಾನು ಒಂಜಿ ಪಾತ್ರ ಪನ್ಪೆ ಇನಿ ಒರಿಯ ಮನುಷ್ಯರದು ಒಂಜಿ ತುಳು ಭಾಷೆ ಆ ತುಳು ಭಾಷೆದ ಶ್ರೀಮಂತಿಕೆ ಮಸ್ತ್ ಜನಕ್ಕೆ ಗೊತ್ತಾಪುಣು ಪನ್ಪಿನೇನು ಉತ್ಪ್ರೇಕ್ಷೆ 10 ಪನ್ನೊಡೊಂದಂಡ ಐಕ್ ಸಾಕ್ಷಿ ನವೀನ್ ಅಣ್ಣನ ಇನ್ನು ಇಡೀ ತುಳುನಾಡು ಒಂಜಿ ಕೆಬಿ ಕೊಂಡೆ ಮಲ್ತದು ತುಳುಟು ಇಂಚಿನಲ ಶಬ್ದ ಉಂಡ ತುಳುನು ಇಂಚಲ ಪಾತ್ರ ಆಪುಣ ಪನ್ಪಿನೇನು ಕೇನೋಡು ಪಂದಾಂಡ ಅವು ನವೀನ್ ಅಣ್ಣನ ನಿರೂಪಣೆಡು ಮಾತ್ರ ಸಾಧ್ಯ ಪನ್ಪಿನೇನು ಬಾರಿ ಪೆರ್ಮೆಡು ಪಂದ ನಮ್ಮ ಟಿ ವಿ ನಡ್ತೊಂದು ಬೈದಿನಂಚನೆ ಈತ ಮಲ್ಲ ಸಾದಿಡು ನಮ್ಮ ಟಿ ವಿದ ಎತ್ತೋ ಮಲ್ಲ ಕಲಾ ಕಾರ್ಯಕ್ರಮನು
ಬೇತೆ ಬೇತೆ ನಮನದ ಕಾರ್ಯಕ್ರಮನ ಮಾತ ನಿರರ್ಗಳವಾದ ಅವೆನಂಜೆ ಲಕ್ಕದ ಮಿತ್ತದ ಕಂತದೀತಿನಂಚಿನ ಕೀರ್ತಿ ತುಳುನಾಡದ ಒಂಜಿ ಸೆಲೆಬ್ರಿಟಿ ನಿರೂಪಕರಾದ ಪನಂಚನ ಶ್ರೀ ನವೀನ್ ಶೆಟ್ಟಿ ಎಡ್ಮೆಮಾರ್ ಮೆರೆಗ್ ಮೋಕ್ಯದ ಸ್ವಾಗತ ಕೋರಂದುಲ್ಲೆ ನವೀನಣ್ಣ ಅಂಚನ ಒಂಜಿ ಪಾತ್ರ ಪರಂದುಲ್ಲೆ ಯಾನು ನಿಕಲ ಎದುರುಡು ಒಂಜಿ ಈ ಕಾರ್ಯಕ್ರಮದ ನಿರೂಪಕೆಯಾದ ಎಂಕ್ ನಮ್ಮ ಟಿ ವಿದಕ್ಕೆಲ್ಲ ಅವಕಾಶ ಕೊಡ್ತೇರು ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ಎಂಕೊಂಜಿ ಅವಕಾಶ ಲೆತ್ತದ ಕೊರಿಯರು ಆಂಡ ಯಾನು ದಾದಾಂಡ್ಲ ಒಂಜಿ ಎಡ್ಡೆ ಪಾತೆರ ಈ ಒಂಜಿ ತಂಡದ ಬಗ್ಗೆ ಎಂಚಿನಕ್ಲು ಮಂತೊಂದುಲ್ಲೇರು ಪನೋಡು ಪಂದಾಂಡ ಐತ ಪಿರಾಡು ಪನಚಿನ ಶಕ್ತಿ ನವೀನ್ ಶೆಟ್ಟರ್ ಎನ್ನ ಗುರುಕುಲು ದಾದ ಪಾತೆರಡು ಪನ್ಪಿನೇನು ಮೇರು ಪನ್ಪೇರು ಯಾನು ಖಾಲಿ ಪನ್ಪಿನ ಮಾತ್ರ ಅಂಚನೆ ನವೀನ್ ಅಣ್ಣಗೆ ಸೊಲ್ಮೇಲೆ ಸಂದಾಯ ಮಲ್ತ ವೇದಿಕೆ మీద ಸ್ವಾಗತ ಮಂತಂದಿಲ್ಲ ಅಂಚನೆ ವೇದಿಕೆ ಮಿತ್ತ ಬೈದಿನಂಚಿನ ನಮ್ಮ ಟಿ ವಿ ಏಪ ಶುರುವಾಡ್ತಾನೆ ಆನಿಡ್ದು ಇನಿ ಮುಟ್ಟ ಕ್ಯಾಮರಾಮ್ಯಾನ್ ಪನ್ಪಿನಿಂಚಿನ ಪುದರ್ಗೆತ್ತೊಂದಂಚಿನ ಹರೀಶ್ ಕಕ್ಕುಂಜೆ ವೇದಿಕೆ ಮಿತ್ತುಲ್ಲೇರು ಕ್ಯಾಮರಾಮ್ಯಾನ್ ಪಂಡಿಕುಡ್ಲೆ ಖಾಲಿ ಕ್ಯಾಮರಾ ಪತ್ತೊಂದು ಕ್ಯಾಮರಾದ ತೂಪಿದು ರೆಕಾರ್ಡ್ ಮಲ್ಪನ ಮಾತ್ರ ಇತ್ತು ಹರೀಶ್ ಕಕ್ಕುಂಜೆ ಮೇರು ಏತೋತೋ ರಿಯಾಲಿಟಿ ಶೋ ನಮ್ಮ ಟಿ ವಿದ ಮಲ್ತಿನ ರಿಯಾಲಿಟಿ ಶೋತ ಟೋಟಲ್ ಡೈರೆಕ್ಷನ್ ಅರೆಗೂ ಗೊತ್ತು ನರಿಗೆ ಲೈಟ್ ಎಂಚೊಪ್ಪಡು ಸೆಟ್ಟಿಂಗ್ ಎಂಚೊಪ್ಪಡು ಒಂದೇನು ಮಾತ ಅರ್ನ ಬಿರ್ಸಾತಿ ಕಡೆ ತೂದು ಕಾರ್ಯಕ್ರಮ ಪೊರ್ಲು ಮಲ್ಪನಂಚಿನ ಜವಾಬ್ದಾರಿನ ಹರೀಶ್ ಕಕ್ಕುಂಜೆಗೆ ತಂದಾರೆ ಅಂಚನೆ ಆರು ನಮ್ಮ ಟಿ ವಿದ ಕಾರ್ಯಕ್ರಮನು ಕ್ಯಾಮರಾ ಶೂಟ್ ಮಲ್ತಿನ ಮಾತ್ರ ತಂದೆ ದೇಯಿ ಬೈದಿದಿ ಪನ್ಪಿನಂಚಿನ ಒಂಜಿ ಮಾಮಲ್ಲ ಒಂಜಿ ಪಿಕ್ಚರ್ದ ಕ್ಯಾಮರಾಮ್ಯಾನ್ಲ ಆದಿಲ್ಲೇರು ಪನ್ಪಿನೇನು ಯಾನು ಬಾರಿ ಮೂಕೆಡೆ ಪನಂದುಲ್ಲೆ ಅರೆಗ್ಲೇ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಇತ್ತೆ ವೇದಿಕೆ ಮೇಲೆ ಬೈದಿನಂಚಿನ ಕಲಾವಿದರು ಎಂಕ್ಲೆಗ್ ಅಕಲ್ನ ಕಲಾ ಚಾತುರ್ಪಡು ಖುಷಿ ಕೊಡ್ತೀರು ಅಕ್ಲೆಗ್ಲ ಖುಷಿ ಅವಡು ಪಂದು ಈ ಕಾರ್ಯಕ್ರಮದ ಮುಖ್ಯ ಪ್ರಾಯೋಜಕರಾಯ ನಂಚಿನ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಮೊಕಲು ನಿಕ್ಲೆಗ್ ಮಾತ ಒಂಜಿ ಕಲಾ ಕಾಣಿಕೆಯನ್ನು ಕೊನೊಂದುಲೇರು ಅವು ಅಕಲ್ನ ಬ್ರ್ಯಾಂಡ್ದ ಅರಿ ಬೊಕ್ಕ ಬಜಿಲು ಒಂದು ಮಾತ ಕಲಾ ಕಾಣಿಕೆಯನ್ನು ದಯಮಲ್ತಂದು 2 ಜನ ಬಿನ್ನೇರು ಸೇರಿದು ಕಲಾವಿದರಿಗೆ ಪಟ್ಟೊಡು ಬಂದು ಯಾನ್ಕೇನೊನ್ವೆ ರಡ್ಜನ ಬಿನ್ನೆರೆಗ್ಲ ಸೊಲ್ಮೇಲೆ ಸಂದಾಯ ಮಲ್ತಂದಲ್ಲ ಅಂಚನೆ ಒಂಜಿ ಪಾತ್ರೆ ಪನೊಂದುಲ್ಲೆ 2 ಪಾತ್ರೆ ನವೀನಣ್ಣೆ ಪನ್ನೊಡು ಅಂಡ್ ಐತರ ದುಂಬು ಇನಿ ಒಂಜಿ ರಿಯಾಲಿಟಿ ಶೋ ಮಸ್ತ್ ಪ್ರಚಾರ ಎಂಚಾಪಡು ಮಣ್ಣ ಐತ ಟೈಟಲ್ ಸಾಂಗ್ ಇನಿ ಒಂದು ನಾಟಕ ಪನ್ಪಿನಂಚಿನ ಈ ಒಂಜಿ ರಿಯಾಲಿಟಿ ಶೋತ ಒಂಜಿ ಟೈಟಲ್ ಸಾಂಗ್ ನಿಕಲ್ ಕೇಂದು ಪರ್ ಅವೇನು ಯಕ್ಷಧ್ರುವ ಸತೀಶ್ ಪಟ್ಲ ಮೇರು ಪಂತೇರು ಆಂಡ ಪನ್ಪಿನಂಚಿನ ಸಾಹಿತ್ಯ ಬರೆತಿನಂಚಿನ ಜಾದೂಗಾರೇರು ಅವು ನವೀನ್ ಶೆಟ್ಟಿ ನನ್ನ ಬಿಡುಗಡೆ ಆಯರುಪ್ಪನಂಚಿನ ಬಿರ್ದದ ಕಂಬಲ ಪನ್ಪಿನಂಚಿನ ಚಲನಚಿತ್ರಡು ಉಪ್ಪುನಂಚಿನ ಕಂಬಲ ಬತ್ತನಿಯೇ ಪನ್ಪಿನಂಚಿನ ಒಂಜಿ ಅದ್ಭುತವಾಯಿನಂಚಿನ ಒಂಜಿ ಆ ಒಂಜಿ ಸಾಂಗ್ಗಳ ಮೇರು ರಚನೆ ಮಲ್ತಿದ್ರೆ ಪನ್ಪಿನಂಚಿನ ವಿಚಾರ ಪನ್ನೋಡು ಇತ್ತೆ ನವೀನಣ್ಣೆ 2 ಪಾತ್ರ ಪನ್ನೋಡು ಕೇನ ರಡ್ಡೆ ಪಾತ್ರ ಬಾರಿ ಕುಸೀಟು ಬಂದು ನಂಚಿತ್ತಿನ ಪಾತ್ರ ಈ ಒಂಜಿ ಲೇಸನ್ನು ಶುರು ಮಲ್ಪನಾಗ ಒಂಜಾತ ಪ್ರಶ್ನೆಲಿತ್ತದು ಬಲೆ ತೆಲಿಪಾದಲೆದಕನೆ ಬಲೆ ಬುಲಿಪಾಲಿನ ಜನಕುಲು ಒತ್ತೋನುವೆರ ಸ್ವೀಕಾರ ಮಲ್ಪೇರ ಅಂದು ಇವನೇ ಬರತ್ತುನಾಗ ಖಂಡಿತವಾದ್ಲ ಇಡೀ ತುಳುನಾಡು ಒತ್ತೊಂದುಡು ಅವನು ಪೊರ್ಲುಡು ಸ್ವೀಕಾರ ಮಲ್ದಿನಂದು ಯಾನೇನವೆ ಇತ್ತೆ ಮಲ್ದಿನ ಈ ಕೂಟಪ್ಪರೆ ಆತನ ನೆಡ್ದು ಮಲ್ದಿನ ಕೂಟಪ್ಪರೆ ಮೊಕಲು 2 ಲಕ್ಷದ ಏನಂಗೆಂದವರ 1 ಲಕ್ಷದ ಏನಂಗೆಂದವರ 50,000 ಏನಂಗೆಂದವರ ಅವು ಪೂರ ತೀರ್ಪುಗಾರರಿಗೆ ಬಿಡ್ತೀನ ಅವೇನು ಗೆಂದುವರೆ ಜಂಗೊತ್ತು ಜಂಡ ಲಕ್ಷತ್ತು ಕೋಟಿ ತುಳುತ್ತ ಉಡಲ್ನ ಗೆಂದಿದಿನ ಖಂಡಿತವಾದ್ಲ ಸತ್ಯನಿಕವೇ ಸಂಕಲ್ಪ ಇಜ್ಜಿ ಓಯೇ ಪ್ರಶ್ನೆ ಇಜ್ಜಿ ಎನ್ನು ದಿನ ಹಿಡ್ದು ಎತ್ತರಡು ಮಕ್ಕಳ ಅಭಿನಂಡು ಅಂಚನೆ ಬೆತೆ ಕೂಟದ ಕಲ ಅಭಿನಂಡು ಈ ಮಾತ ಕೂಟದ ಕಲೆಗೆ ಈ ಒಂದು ಇಡೀ ಲೇಸನ್ ಗೆಂದ ನಿಕಲಿಗೆ ಮಾತೆರೆಗ್ಲ ಅಡ್ಡಪ್ಪ ಬೂರುದೆನ್ನ ಸೊಲ್ಮೆನ್ ಸಂದವದಲ್ಲಿ ಸೊಲ್ಮೇನ್ ತೂಕ ಅಂತಿಮ ತೀರ್ಪು ಎಂಚ ಬರ್ಪುಣು ಪನ್ಪಿನಂಚಿನ ಕುತೂಹಲ ಕಾಂಪಿಟೇಷನ್ ಒಂಜಿ ಪ್ರದರ್ಶನದ ಕೊಡೊಂಜಿ ಪ್ರದರ್ಶನಗೂ ಬಿಗಿಯ ಒಂದುಂಡು ಆ ಪ್ರದರ್ಶನಡು ಆ ಅಂತಿಮವಾಯಿನ ಸುತ್ತುಡು ನಿಕ್ಲೆಗೆ ಯಶಸ್ಸು ತಿಕ್ಕೊಡು ಪನ್ಪಿನಂಚಿನ ಆಶಯನ್ನು ಬಯಕು ಮಾಲ್ತಂದು ನಿಕ್ಲೆ ಪನ್ನಂದುಲೆ ಆಲ್ ದಿ ಬೆಸ್ಟ್ ನಮ್ಮ ಇನ್ನಿತ ಕಾರ್ಯಕ್ರಮಗೂ ಒತ್ತು ಸಹಕಾರನು ಕೊರ್ನಂಚಿನ BA ಫ್ಲೈವುಡ್ ಆಭರಣ ಜ್ಯುವೆಲರ್ಸ್ ಬ್ಯಾಂಗ್ಳೂರ್ ಸಿಟಡೆಲ್ ಡೆವಲಪರ್ಸ್ ಅಕ್ಷಯ ಅಕ್ವಾಟೆಕ್ ಅಕ್ಷಯ ಕಿಚನ್ ಎಕ್ವಿಪ್ಮೆಂಟ್ಸ್ ಇಂಚನೆ ಮಾತ ಪ್ರಾಯೋಜಕರನಕ್ಲಿಗೆ ಮೋಕೆದ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ಅಂಚನೆ ತೀರ್ಪನ್ನು ಕೊರ್ನಂಚಿನ 2 ಜನ ಮಾನಾದಿಗೆದ ಕಲಾವಿದರಿಗೆ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ವೇದಿಕೆ ಮಿತ್ತ ಬತ್ತದ ಕಲಾ ಪ್ರದರ್ಶನ ಕೊರ್ನಂಚಿನ ಕಲಾ ತಂಡದ ಮಾತ ಕಲಾವಿದರಿಗೆ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ಕಾರ್ಯಕ್ರಮವನ್ನು ತೂಂದು ಪುನಂಚಿನ ನಮ್ಮ ಟಿವಿದ ಮಾತ ಮೋಕೆದ ಪ್ರೇಕ್ಷಕರು ಪಂಡ ನಿಕ್ಲೆಗೆ ಗೌರವದ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ಇನ್ನಿತ ಸಂಚಿಕೆಯನ್ನು ಇಡೆಗೆ ಮುಕ್ತಾಯ ಮಲ್ತಂದಲ್ಲ ನನ್ನ ಬರ್ಪನಂಚಿನ ಸಂಚಿಕೆ ಹೊಸ ಕಲಾ ತಂಡ ಹೊಸ ಪ್ರಯೋಗ ಆತನಟ ನಮ್ಮ ಮಾತಿರ್ಲ ಕಾತೊಂದು ಪುಗ